ತುಲೈತೆ ಟೊಮೆಟೊ ಬಾತ್ ಮಲ್ಪೆರೆ ಇಂಚಿನ ಪೂರ ಬೂಡೊಂದುಂದೆ ಒಂದು ಇತ್ತೆ ಕಡೆ ದೀತಿನಿ ನಾನು ಕಾಂಡೆ ಒಂದು ಟೊಮೆಟೊ ಒಂಜಿ ಈತ್ಮಲ್ಲ 4 ಬೋಡು ಬೊಕ್ಕೊಂಜಿ ಈತ್ಮಲ್ಲ ಶುಂಠಿ ಬೊಕ್ಕ ಒಂಜಿ ಆಜಿ ಎಸಳು ಬೆಳ್ಳುಳ್ಳಿ ಬೊಕ್ಕೊಂಜಿ ಐನು ಮುಂಚಿ ಪಾಡ್ದೆ ಕೆಂಪು ಮುಂಚಿ ನೆನ್ನೆ ಪಾಡ್ದು ಕಡೆದು ದೀತಿನಿ ತುಲೆ ಬೊಕ್ಕನೆಕ್ಕ ಒಂಜಿ ಕಂಡೆ ನೀರುಳ್ಳಿ ಒಂತೆ ಬಟಾಣಿ ಕೊತ್ತಂಬರಿ ಸೊಪ್ಪು ನೆಲಕಡಲೆ ಬೊಕ್ಕ ಚೆಕ್ಕೆ ಲವಂಗ ಈತ ಬಗ್ಗೆ ಬೋಡು ಬೊಕ್ಕ ಮೂಲ್ತುಲೆ ಅರಿ ಸೋನಾ ಮಸೂರಿ ಅರಿಯಿಂದು ಎನ್ನು ಬೊದುಲೆರೆ ಪಾಡ್ದೆ ನೆನ್ ಪೂರ ಮೂರ್ನಾಗ ಟೊಮೆಟೊ ಪೂರ ಮೂರ್ನಾಗ ಏನು ಪಾಡ್ದೀನಿ ಬೊದುಲೆರೆ ಅಂದು ತುಲೆ ಈತ್ ಮಲ್ಲ ಗ್ಲಾಸ್ಡ್ ಒಂಜಿ ಗ್ಲಾಸ್ಲ ಒಂಜಿ ಈತ್ ಅರಿ ಪಾಡ್ದೀತೀನಿ ನಾನು ನೆಕ್ ಏತ್ ನೀರು ಮೈಪೆನ್ ತುಲೆ ಕುಕ್ಕರ್ ದಿಯೆ ನೆಕ್ ಒಂಚೂರು ಎಣ್ಣೆ ಮೈಪುಗ ತುಲೆ ಎಣ್ಣೆ ಬೆಚ್ಚಾನಗ ನೆಕ್ ಒಂಚೂರು ಜೀರಿಗೆ ಪಾಡ್ಗ ಜೀರಿಗೆ ಪಾಡಿನ ಫ್ಲೇವರ್ ಎಡ್ಡೆ ಬರ್ಕೊಂಡು ತುಲೆ ಜೀರಿಗೆ ಪಡೀತು ಜೀರಿಗೆ ಚೂರು ಬೆಚ್ಚಾನಗ ಚಿಕ್ಕೆ ಲವಂಗ ಪಾಡ್ಗ ನೆಕ್ಸ್ಟ್ ನೀರುಳ್ಳಿ ಪಾಡ್ಗ ನೀರುಳ್ಳಿ ಸ್ವಲ್ಪ ಫ್ರೈ ಆವಡು ನಿಕುಲು ಟೊಮೆಟೊ ಮುಂಚಿ ಪೂರ ಬೇಯ್ಪದಲ ಕಡೆ ಒಲಿ ಎಡ್ಡೆ ಹಾಪಲು ಯಾನ್ ಬೇಯ್ಪದು ಕಡೆ ಇದ್ದೆ ಯಾನ್ ಅಂಚೆನೆ ಕಡೆತೆ ನಾನು ನೆಲಕಡಲೆ ಪಾಡ್ಗ ಬಟಾಣಿ ಪಾಡ್ಗ ಗ್ರೇವಿ ಪಾಡ್ಗ ಗ್ರೇವಿದ ಪಜ್ಜಿ ವಾಸನೆ ಕೋನೆಟನ್ನು ಶೋಕು ಕೊದಿಯೊಡು ನೆಟ್ಟೆ ಬೊಕ್ಕನೆಕ್ ರೈಸ್ ಪೂರ ಪಾಡ್ನಿ ತುಲೆ ಸೋಕು ಗ್ರೇವಿ ಕೊದ್ದಿನಿ ತುಲೆ ಆಯ್ತಾ ಪಜ್ಜಿ ವಾಸನೆ ಪೋನೆಟ ಇಂಚ ಕೊದಿಯೋಡು ನಾನು ನೆಕ್ ರೈಸ್ ಪಾಡ್ಗ ರೈಸ್ ಪೂರ ಪಾಡ್ದಾಂಡು ತುಲೆ ಈ ಗ್ಲಾಸ್ ಅರಿ ಪಾಡ್ದಿನಿ ನೆಟ್ಟಿಯಾನ ಒಂಜರೆ ಗ್ಲಾಸ್ ಅರಿ ಪಾಡ್ದೈತಿ ಐಕ್ಯಾನ ಮೂಜಿ ಲೋಟೆ ನೀರು ಮೈಪ್ ಹೊಡಿತೆ ತುಲೈತೆ ನೆಕ್ ನೀರು ಮೈಪುಗ ನೆಕ್ಸ್ಟ್ ನೆಕ್ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಮೇಲ್ಗೆ ನೆಕ್ಸ್ಟ್ ನಾನೊಂಜಿ ಸ್ಪೂನ್ ದತ್ ಶುಗರ್ ಆ್ಯಡ್ ಮಂತೊಂದುಲ್ಲೆ ಬೋರ್ಡ್ನ ಮಾತ್ರ ನಿಕ್ಕಲ್ ಪಾಡ್ಲೆ ಒಂಚೂರು ರುಚಿ ಕೊರ್ಪುಂಡು ಆತೆ ನೆಕ್ಸ್ಟ್ 2 ಸ್ಪೂನು ಉಪ್ಪು ಪಾಡೊಂದುಲ್ಲೆ ತುಲೆ ಪೂರ ಪಾಡ್ದ ಅಣ್ಣ ನೆಕ್ ಕುಕ್ಕರ್ದ ಮುಚ್ಚಲ ಮುಚ್ಚಿಗ ಮುಚ್ಚಿದ್ದು 2 ವಿಜಿಲ್ ಬರ್ಪಂಡ ಯಾವು ತುಲೆ ಮಾತ ಪಾಡ್ದ ಅದು ಒಂಜಿ ಈತ್ ಬೆಳ್ಳುಳ್ಳಿ ಒಂಜಿ ನೆಟ್ ಮೂಜಿ ಎಸಳು ಬೆಳ್ಳುಳ್ಳಿ ಉಂಡು ನೆನ್ನುಂಡತಿ ಗುದ್ದು ದಿಂಚ ಪಾಡ್ಲೆ ಅದು ಫ್ಲೇವರ್ ಎಡ್ಡೆ ಕೊರ್ಪುಂಡು ಟೊಮೆಟೊ ಬಾತ್ಗೆ ಭಾರಿ ಶೋಕ್ ಹಾಪುಂಡು ನಾನು ಕುಕ್ಕರ್ದ ಬಾಯಿ ಮುಚ್ಚಿದ್ದು 2 ವಿಜಿಲ್ ಬರ್ಪಂಡ ಯಾವು ತುಲೆ ನಾಡು ವಿಜಿಲ್ ಮಾತ ಪೋಂಡು ತುಲೆ ಟೊಮೆಟೊ ಬಾತ್
ತುಲೆ ಟೊಮೆಟೊ ಬಾತ್ಲ ಚಾಲ ರೆಡಿ ಆಂಡ್ ಬಲೆ ಚಾಪರ್ಕ.